ಸಟ್ಟ ಎಂಕ್ಲೆ ದಾಲ ಪರಾಬ್ಜತೆ. ಅಂಚ ಅದು ಎರು ಎಡ್ಡೆ ಎಡ್ಡೆ ಎರುಗುಲ ಒಂಜಿ ಪೂರ ಎಡ್ಲೆ ಚೆನ್ನ ಪನ್ನೆರಡು ಪೂರ ಎಡ್ಲೆ ಚೆನ್ನ ಮೆಟ್ಲು ಅಂತಾನೆ ತೊಂದರೆ ಅಪ್ಪಣ ಒಕ್ಕಡಿ ಒಲಿ ನಡ್ತೋತ ಎಂಕುಲು. ಅಪ್ಪ ನಡ್ತ ಒಬ್ಬರು ಗೊತ್ತಾ ಒಬ್ಬರು 40 ವರ್ಷ ಕಂಬಳ 40 ವರ್ಷ ಎಂಕ್ಲೆ ಎರುಗುಲ ಪ್ರತಿಯೊಂದು ಕಂಬಳ ವರ್ಷ ಇಲ್ಲೇ ಸರ್. 40 ವರ್ಷ ಎಲ್ಲ ಗಿಡತಾರ? 40 ವರ್ಷ. ನರಮಾಣಿ ಉಂತ ಅಂದು ಒಂಜಿ ಬಾಯಿಗೆ ನೀರು ಬರ್ರ, ಒಂಜಿ ಚಾ ಬರ್ರ, ಒಂಜಿ ಉಣರ ಉಂಡ ಗಂಜಿ ಉಂಡ ಆಗ್ಬೋದು. ಆ ಕಾಲ ಈ ಕಾಲ ಅಂಚಿನ ಒಂಜಿ ಅಂಚಿಂಚಿ ಪೋಂಡ ಅವರ ಬೆದ್ರ ಕಂಬಳ ಹೋತಾನ ಬೆದ್ರ ಕಂಬ ಅದೇ ಅಂಚಿ ಹೋಗ್ತ ಬಣ್ಣಕ್ಕೆ ಜವಳಿ ಎಂಕ್ಲ ಪೂರ ಮರಟ್ಟುಂಡು. ಆತು. ಆತು ಕಡ್ದು ನುಗ್ಗಟ್ಟು ಕಡ್ದು ಇದು ಬೆರಿ ಬರ್ತದ ಅಣ್ಣು ಅಂಚಿನ ಅಂಚಿನ ಮನ್ಪನೆ ಬಲ್ಲಿ ಎರುಡು ತಾರೆ ತಾರದ ಮುಂದೆ ತಾರ ಇದ್ದಾರೆ 500 ಅದಕ್ಕೆ ಮಾದು ఒక ಇದು ಇದಾಗ ಹೋಯ್ದು ಮತ್ತೆ ಇದು ಮಾನಿಗೆ ಹೋದ್ ಸಂತೆ ಬೇರೆ ಅಂತ ಅಪ್ಪ ಇಂಕ್ಲು ಇಂಜ ಪಣೋತೆ ಇನ್ನು ಎಡ್ಡನೆ ಇಂಕ್ಲು ಪಣೋನು ಆ ಎರುದ್ದು ಅದೇ ಇಂಕ್ಲು ಎಡ್ಡ ಹತ್ರ ನಷ್ಟ ಆಗ್ತದೆ ಇತ್ತು ಮತ್ತೆ ಅಣ್ಣತ ಇತ್ತು ಎಂಕ್ಲೆ ಬಲ್ಲ ಎರು ಕಟ್ಟು ಅಡ್ಡಿ ಹತ್ತ ಎರು ಪೆಂದ ಧೈರ್ಯ ಉಂಟು. ಕಕ್ಕೆಪದು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರರಿಗೆ 27ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಯರ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ವೀಕ್ಷಕರೇ, ನಮೇನಿ ಕಕ್ಕೆಬದವು ಪೆರಂಗಾಲ್ಗ್ ಬೈದ. ನಿಗಲಿಗೆ ಮಾತೆರೆಲ್ಲ ಗೊತ್ತುಂಡು, ಪೆರಂಗಾಲ್ ದಕ್ಲ ಬಗ್ಗೆ ಜಾಸ್ತಿ ಪನ್ನಡೊಂದಿಜ್ಜಿ. ಸರಿಸುಮಾರು ಒಂಜಿ 50 ವರ್ಷಡ್ದು ಕಂಬಳಕುಟ್ಟಡು ಪಾಲು ಪಡೆದು ನಾವೆರದ ಮಲ್ಲ ವಿಭಾಗ ಪತ್ತದು ಮಾತಾ ವಿಭಾಗಡ್ಲ ಮೆಡ್ಲು ಮಲ್ತನ್ ಬತ್ತನ ಇಲ್ಲು ಕಕ್ಕೆಬದವು ಪೆರಂಗಾಲ್ ದಕ್ಲು. ಅಂಚ ಇನಿ ನಮ್ಮೊಟ್ಟುಗು ಕಕ್ಕೆಬದವು ಪೆರಂಗಾಲ್ ತನೆಪ ಗೌಡ್ರು ಬೊಕ್ಕ ಚಾಂಪಿಯನ್ ಓಟಗಾರರು ಕಕ್ಕೆಬಾದ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಉಳ್ಳೇರು. ರಡ್ ಜನಕ್ಲ ಸ್ವಾಗತ. ತನೆಪ ಗೌಡ್ರೆ, ಪೋಯ್ಸರ್ತಿದ ಒಂಜಿ ಸೀಸನ್ ನಮಕ್ ಎಂಚಾಂಡ್ ಕಕ್ಕೆಬಾದ ಪೆರಂಗಾಲ್ ದಕ್ಲೆಗ್ ನಾವೆರದ ಮಲ್ಲ ವಿಭಾಗದ ಪನ್ಪುನಂಡ? ಮೆಡ್ಲು ಬಂಡ ಆತನ ಎಂಕ್ಲು ಚೆನ್ನ ಮೆಡ್ಲಾತ ಎರು ಸಕ್ತಿ ಇಜ್ಜತೆ. ಒಂಜಿಂಜೇರು ಬೆತ್ತೆ ಪಾಡ್ ಪಾಡ್ ಪಾಡ್ದು ಮೆಡ್ಲಾಂಡು ಒಂಜೇರು ಅಂಡ ಮೆಡ್ಲು ಆತುಂದು ದಿಂಜೇರು ಮೆಡ್ಲಾತು ಅಂಡ ಒಂಜಿ ಒರ್ಮ ಮೆಡ್ಲು ಚೆನ್ನಾಗ ಅಂಡು. ಒರ್ಮ ಮೆಡ್ಲು ಮಲ್ತದಾರ. ಮಂತ್ ಮಂತ ಚೆನ್ನ ಮಂತ ಎರು ಪಾಡ್ಬಾರ್ದು. ಅಂಡ ಈ ಒಯ್ಕ್ ಮಂಡಲ ಮೆಡ್ಲು ಪುದಾರು ಉಂಡೆ ಚೆನ್ನ ಒರ್ಮ ಮೆಡ್ಲಾಂಡು ಉಂಡತೆ ಅಂಚ ಮತ್ತೆ ಇತ್ತು. ನಮ್ಮ ಪುದಾರ್ಡ್ ಅಂತ ಕಮ್ಮಿ ಆಂಡ್. ನಮ್ಮ ಪುದಾರ್ಡ್ ಕಮ್ಮಿ. ಪೆರಂಗಾಲ್ದ ಪುದಾರ್ಡ್. ಎಂಕ್ಲು ಒಂಜಿ ಎರ್ಕು ಬಳದು ಒಂಜಿ ಅಟ ಚಟ ಆಡ್ನ ಮೇರ್ಕು ಎರು ಆಪುಜಿ. ಒಂಜಿ ಅಗ್ಲ ಪುದಾರ್ಲ ಗಿರಪಡ ಗಿರಪಡ ಕೊಂಜಿ ಮೆಡ್ಲಾಂಡೆ ಕೊಂಜಿ ಚಟ ಆಂಡೆ. ಅಂದ್ ನಮಕ್ ಎರುಕು ಮೆಡ್ಲಾಂಡಲ ಯಾವ ಎರ್ಕು ಎರ್ಕು ಮೆಡ್ಲಾಂಡೆ ಕೊಂಜಿ ಮಾಡು ಎಂಚ ಎರ್ನು ಮಾತ ಬೊಕ್ಕ ಅಕಲ ಪುದಾರ್ಲ ಕೊರಿ ಚಟ ಮಂತಂಜಿ. ಅಂಚ ಅಗ್ಲ ಪುದಾರ್ಲ ಒಂಜಿ ಒರ್ಮ ಮೆಡ್ಲಾಂಡೆ ಎಂಕ್ಲೆ ಪುದಾರ್ ಕಮ್ಮಿ ಆಂಡಲ ಅಂಚ ಮಾತ ಆಂಡ್. ಅಂಚ ಈರೆಗ್ ನೆನಪು ನಂಚಿನ ಸಾಲು ಓಲ ಉಂಡ ಬಾರಿ ಒಂಜಿ ಸೋಕುದ ನಿಕ್ಲೇರು ಪಾರ್ನು? ಸಾಲಿಗೆ ನೇರು ಮುಲ್ಲ ಪಾರುಂಟೆ. ಇರು ಪೂರ ಕಂಬಳ ಎಂಕ್ಲೆ ಸಿಕ್ಕು ಎರು ಸಟ್ಟ ಎಂಕ್ಲೆ ದಾಲ ಪರಾಬ್ಜತೆ. ಅಂಚ ಅದು ಎರು ಎಡ್ಡೆ ಎಡ್ಡೆ ಎರುಗುಲ ಒಂಜಿ ಪೂರ ಎಡ್ಲೆ ಚೆನ್ನ 12 ಪೂರ ಎಡ್ಲೆ ಚೆನ್ನ ಮೆಟ್ಲು ಬಂತಾನೆ ಆ ಎರು ಪಾಡಿ ಎಂಕ್ಲೆ ಐಟ್ ಒಂಜಿ ಮೆಟ್ಲಿಗೆ ಅಂಟ ರಡ್ಡು ಮುಂಜಿ ಮೆಟ್ಲು ಬಂತಾನೆ ಇವರು ಅಂಚನೆ ಪೂರ ಎಂಕ್ಲೆ ಸುಮಾರು ಎರು ಕಟ್ಟಿ ಆತ ಒಂಜಿ ರಡ್ಡು ಎರು ಬರ್ತತೆ. ಕಂಬಳ ಒಂಜಿ ಎರು ಕಟ್ಟಿನವು ಎರು ಸಟ್ಟಾಪುಜಿ. ಕಂಬಳ ಒಂಜಿ ಎರು ಕಟ್ಟಂಡ ಸಟ್ಟಾಪುಜಿ ಅವು. ತಟಪಟ ಆಪುಂಡು. ಉಳಯವರ ಪದ ಇದ್ದು ಕಟ್ಟನಲ್ಲ ಅಂಚೊರ ಇದ್ದಿಂಚಿ ಕಟ್ಟನಲ್ಲ ಅವಳ ತಟಪಟ ಆಪುಂಡು ಆಂಡ ಆಪುಂಡು ಪೋಂಡ ಆಪುಂಡು ಅವಂತ ಒಂಜೇ ಮೇಟಾಂಡ ಎರು ಗಿಡಪ್ಪರ್ ಲೆಡ್ಡ ಆಪುಂಡು ಪಾಲ ಲೆಡ್ಡ ಆಪುಂಡು ಒಂಜಿ ಎಂಕ್ಲೆ ಒಂಜಿ ಉಮೇದು ಎಂಚ ಪಾರು ಮಾಡ್ತಾನೆ ಅವು ಇಂಚ ಮಾತ ಗಿಡ ಆಪುಜಿ. ಬುಕ್ಕ ಕಂಬಳ ಒಂಜಿ ಕಂಬಳ ಪಂಡ ಎರು ಎಂಚಲ ಮೆಟ್ಲು ಪರಾಪುಜಿ ಅಣ್ಣ ಎಂಕ್ಲೆ ಪ್ರತಿ ಕಂಬಳ ಪಂಡ ಒಂಜಿ ಮೆಟ್ಲು ಅಂತ ತೋರ್ತೆ ಚೆನ್ನಿ ಅಕ್ಲ ಇರ್ದ ಇನ್ನ ಎಂಕ್ಲೆ ಇರ್ತಾರೆ ಪಲ್ಪಿಜಿ ಅಕ್ಲ ಇರಲ ಪಾಕ್ಲು ಅಂದ್ರೆ ಎಂಕ್ಲೆ ಇರಲ ಪಾಕ್ಲು ಅಣ್ಣ ಚೆನ್ನಲ ಪಂಡ ಮೆಟ್ಲು ಅನ್ಪದ ಇತ್ತ ಪಂತದೆರ್ಲ ಒಂಜಿ ಫಸ್ಟ್ ಮೆಟ್ಲು ಅಂತ ತೋರು ಬುಕ್ಕ ನೆಂಬಲ ಪಂಜಿ ಅದು ಎಕ್ಕು ಮಿಂಚ ಮೆಟ್ಲು ಅಂತ ಪಲ್ಪುಜಿ ಅಣ್ಣ ನೆತ್ತಿ ಎಂಕ್ಲೆ ಮೆಟ್ಲು ಅಂತ ಪ್ರತಿ ಕಂಬಳ ಮೆಟ್ಲು ಅಂತ ತೋರ್ತೆ ಚೆನ್ನಿ ಅಣ್ಣ ನೀನು ಸಕ್ತಿ ಎರ್ಕೊಂಜಿ ಸಕ್ತಿ ಇತ್ತಿನ ಚೆನ್ನಾಗಿ ಎಂಕ್ಲೆ ಮೆಟ್ಲು ಅನ್ಪದ ಎಂಕ್ಲೆ ಧೈರ್ಯ ಉಂಡು. ಪೋವು ವಾಂದತ್ತಿ ಅಂಚೋರ್ ಧೈರ್ಯ ಪೋವು ಅಣ್ಣ ಮೆಟ್ಲು ಒಂಜೇ ಪಾಲ್ದಾಕ್ಲೆ ಅಂದತ್ತಿ ಅಣ್ಣ ಏರು ಪಾಲ್ ಎಂಕ್ಲೆ ಧೈರ್ಯ ಉಂಡು ಅಣ್ಣ ಏರು ಜನ ಅಂಚ ಮಾತ ಉಂಟು. ಇತ್ತೆ ಈರ್ನ ನಿಕ್ಲ ಒಂಜಿ ಕಕ್ಕೆಬದ ಪೆರಂಗಾಲ್ ದಕ್ಲೆ ಈತ್ ವರ್ಷದ ಕಂಬಳ ಜರ್ನಿ ದಾದ ಪನ್ಪರ್? ಏತ್ ಮೆಡ್ಲ್ ಆತನ ಇಡ ಮುಟ್ಟ ಟೋಟಲ್ ಅಂದಾಜಿ ಪನ್ಪುನ ಅಂತ ಹೆಚ್ಚು ಕಮ್ಮಿ ಇತ್ತು ಪನ್ಪುನ? ಅಂದಾಜೆ ಬಂಡಂಡ ಎಂಕುಲು ಪರ್ವಣ್ಣ ಕಂಜಿಲ ಎಲ್ಲ ಅಮ್ಮೇಲೆ ಕಂಜಿಲ ಅಂತಣ್ಣ. ಎಲ್ಲ ಓ ಅಲ್ಪ ಎಲ್ಲಿ ಅಪ್ಪ ಇದಾಗ ಮತ್ತೊಂದು ಗುಡ್ಡೆ ಇದು ಐನು. ನಿಕ್ಲೆಗ್ ಅಣ್ಣ ಬೆಳೆ ಏರೆಗ್ ಜಾಸ್ತಿ ಇಂಟ್ರೆಸ್ಟ್ ಮಾತೆರೆಲ್ಲ ಈ ರೀತಿ ಮಾತಾ ಕಂಬಳಗ್ಲ ಬರ್ಪಾರ? ಮಾತೆರುಗಳು ಮಾತೆರು ಅಣ್ಣಗೆ. ಈರ್ನ ಬಗ್ಗೆ ಎಂಬೇರ್ನ ಪಪ್ಪಲ ಬರ್ಪೆ? ಬರ್ಪೆ ಪೂರ ಬರ್ಪೆ. ಅಣ್ಣಗಳು ಬಾರಿ ಕಮಲ ಬಾರಿ ಮೆಟ್ಲು ಇತ್ತು ಮತ್ತೆ ಮೆಟ್ಲು ಅಣ್ಣಗೆ ಬಾರಿ ಆಗಿ ಉಮೇದಿತ್ತು ಬಾರಿ ಬರ್ಲಿತ್ತು ಆಗಿ ಅಣ್ಣಗ ಅಣ್ಣಗ ಅಂತ ಪೂರ ಅಮ್ಮೇಲೆಗಳು ಇತ್ತೀನಿ ಅಪ್ಪ ಪಿರಾದ ಬರ್ತು ಮತ್ತೆ ಅಪ್ಪ. ಅಮ್ಮೇರಪ್ಪಗ. ಅಪ್ಪ ಕಲಪದ ಅಂಬಲ ಕಲಪುಡು ಕಂಬಳ ಆಪೆಂದು ಪ್ರತಿ ಕಂಬಳ ಬಲ್ಲಿ ಅಂಬಲ ಕಂಬಳ ದಿಂಚ ಒಂಜಿ ರಡ್ಲ ಆಪೆಂದು ಅವು ಅಪ್ಪ ಅವುಗೆ ಕರ್ತು ಕಂಬಳ ಇತ್ತೆಂದು ನಡ್ತೊಂದೆ ಪೋಪುನೆ ಅಪ್ಪ. ನಡ್ತದೆ ನಡ್ತೊಂದೆ ಅಪ್ಪಣ ಒಕ್ಕಡಿ ಒಲಿ ನಡ್ತೋತ ಎಂಕುಲು ಅಪ್ಪ ನಡ್ತ ಒಬ್ಬರು ಗೊತ್ತಾ ಒಬ್ಬರು 40 ವರ್ಷ ಕಂಬಳ 40 ವರ್ಷ ಎಂಕ್ಲೆ ಎರುಗುಲ ಪ್ರತಿಯೊಂದು ಕಂಬಳ ವರ್ಷ ಇಲ್ಲೇ ಸರ್. 40 ವರ್ಷ ಎಲ್ಲ ಗಿಡತಾರ? 40 ವರ್ಷ ಎಣ್ಣೆಲ್ಲ ಕೂಡ 10 ವರ್ಷ ಮಿತ್ತಾನೆ ಎರು ಆಡ್ತು. ಏನು ನೀತು ಬಾಲ ಎಪ್ಪಡ ಇತ್ತು ಅಡ್ಡ ಕಂಜಿನ ಅಂತಾನೆ ಎಣ್ಣೆ ಅಪ್ಪ ಅಲ್ಪ ಕೆದೆತ್ತೇನೆ ಮೆಂತಿನ ಬೇರೆ ಮೆಂತ ಹಾಕೋದು ಎಂಕ್ ಭಾರಿ ಖುಷಿ ಹಣ್ಣು. ತೂದನಗ ಅಪ್ಪಗ ಬೊಕ್ಕ ದಿನೊಲ್ಲ ಕಟ್ಟದ ದೆಕ್ಕ ಒಂಜಿ ಈತ ಎಣ್ಣೆ ಒಂದು ಅರ್ಪಣ ಅದಕ್ಕೆ ಒಂತ ನೀರು ಉಟ್ಟನು ಐನು ಪಾಡ್ದು ಅಪ್ಪ ಈ ತೂ ಕೊಡೆ ಎಂಚ ಅಪ್ಪ ಇಂದು ತೆರಸು ಮತ್ತಿದ್ದೇನೆ ಕೊಂಡೆ ಪಾವು. ಐಟ್ ಒಂಜಿ ಒಂಜಿ ಒಂಟೆ ರಡ್ಡ್ ಒಂಟೆ ಒಂಜಿ ಅಂಗಡಿ ಕುಡು ಅಂತ ಒಂಜಿ ಚಿನ್ನಿ ಬಿಸಾಲ ಪಾಡ್ದು ಪುದ ಪಾಡ್ ಪಾಡ್ದು ಐನ್ ಮಾತ ಕೊಲ್ತು ಚೂರ್ದು ಬಾರಿ ಅನ್ಪಂತ ಕಂಡು ಗಿಡಪುರ ಒಂದು ಪ್ರಪ ದತ್ತೆಲ ಗಿಡಪುಡು ದಪ್ಪ ಕಂಡು ಮುಂಜಾನೆ ಕಂಬಳ ಬಲ್ಲಿ ಬಡ್ಡಿ ಹಾಕ್ತೀವಿ ಬುಡಂದ ಕಂಬಳ ಬಲ್ಲಂಜ ಹಾಕ್ತೀವಿ ಒಕ್ಕಡ್ಲ ಅಪ್ಪ ದುಂಬು ಕರೆಜ ಕಂಡು ಹಾಕಿಲ್ಲ ಪ್ರತ್ತೊಂಜಿ ಕಂಬಳ ಹಾಕಿಲ್ಲ ಕಂಬಳ ಇದಕ್ಕೆ ಬೋಳದ ಮೂಲು ನಿಜಾಡ್ಡಿ ಬದ್ದೆಗೊಂದು ಕಂಬಳ ಅಂడి ಒಂಜಿ ನಾಲ್ಕು ಕಂಬಳ ಟಿಕೆಟ್ ದಾಂಡು. ಐದು ಕಂಬಳ ಐದು ಪೂರ ಹೋತು ಐದು ಟಿಕೆಟ್ ಬಜ್ಜಿ ಬಜ್ಜಿ ಬುಡಂದೆ ಮೂಜಿ ವರ್ಷ ಬಿಟ್ಟು ಮೂಜಿ ಬುಡಂದೆ. ಅದು ಹೆಚ್ಚಾಗ್ತದೆ. ಅಪ್ಪ ಗಿಡಪ್ಪನಾಗ ಎಂಕ್ಲ ಬಲ್ದಾಡಿ ಬಾವೆ ಇರ್ತೀರಿ. ಆದಿರಾಜ ಇರ್ತೀರಿ. ಇಜಾರ್ ಇರ್ತೀರಿ. ಇಜಾರ್ ಆದಿರಾಜ ಬುಡಂದ ಒಂಜಿ ವರ್ಷ ಮೆಟ್ಲು ಅಂತ ಹೋಗ್ತೀರಿ ಎಂಕ್ಲ ಇಜಾರ್. ಬಂತ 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 ಬುಡಂದ ಬಂತೀರಿ. ಆಯರು ನಾಲ್ಕು ನೇರು ಇದ್ದೆ ಇನಿ ಮಿನ್ನ ಆಯರು ಇಪ್ಪುಂಡ ಒಂಜಿ ಕೋಟಿ ಕುಟಿಲ ಮಾಡಿ ಒಂಜಿ ಕೋಟಿ ರೂಪಾಯಿ ಇರುವ ಐದು ಇದ್ದಾನೆ ಅಂತ ಹೇಳಿ ಕೊಲ್ಪಿಲೆ ಕೂಡ ಅಪ್ಪನಾಗ ಭಾರಿ ಪರಿಸ್ಥಿತಿ ಹಾಳಾದಿತ್ತು ದಾಳ ಇದ್ದಾನೆ ಇಪ್ಪನಾಗ ಕೊಡ್ತಿದ್ದಾರೆ ಭಾರಿ ಚಟ ಹಟ್ಟಿರ್ತೇನೆ ಬತ್ತೇನೆ ಬತ್ತನೆ ಇರುವರು ಎಂಕ್ಲೆ ಮನಸ್ಸಿದ್ದಿ. ಬುಕ್ಕ ಏನು ಮತ್ತೆ ಹೋಗ್ಬೇಕಾದ್ರೆ ಪಾರ ಜನ ಸರಿ ಇಜ್ಜಿ ಬುಕ್ಕ ಒತ್ತಾಯ ಇತ್ತು ಕೊರಿಯಂಗೆ ಒತ್ತಾಯ ಇತ್ತು ಕೊಡ್ತು ನಾವು ಒಂದು ರಡ್ಡ ವರ್ಷ ಕೊರಿಯರು ಅಲ್ಲು ಬಂದ್ರೆ ಮೆಟ್ಲು ಅಂತೀವಿ ಅಲ್ಲು ಬಂದ್ರೆ ಮೆಟ್ಲು ಒಂಜಿ ನೂತ ಜನ ಇತ್ತು ಅಡ್ಡ ಐನು ಇತ್ತ ಬಾ ಮೂಲು ಬಾರದ ಕಂಬಳ ಏತಿ ಅಂತ ಮಂಜೆಟ್ ಬತ್ತಾರ ಪೇಜಿ ಅಲ್ಲಿ ಗೇಟ್ ಉಂಡತ್ತೆ ಅವು ಆತು ಪೋಪೆದ ಗೇಟ್ ಬರ್ತದೆ. ಅವೆ ಆದಿರಾಜರ್ಲ ಪಂಡ ನಿತ್ತಾರೆ ಅನ್ ಪಾತೆರ್ನಗ ಕುಟ್ಟಿಲ ಮೋಡೆನ ಪಾರ್ದನ ಇತ್ತಲ ಎಂಕ್ ಮೈ ರೋಮಾಂಚನ ಆಪುಂಡು ಬಂದಿತ್ತೆ. ಅವು ಅಲ್ಲ ಅಂಡ್ ಮೂಲು ನಮ್ಮ ಮೂಲದ ಕಂಬಳ ಅಂತ ಸರಪಡ್ಡು ಅವು ಪಂಡ ನಂಬ ಇರಲಿಲ್ಲ ಗೋಲ್ದ ಬಜಾರ್ದ ಬೂಜ್ಯ ತೇರು ಅಟ್ಟೇರಿ ಪಂಡಿತೇರಿ ಎಂಕ್ಲೆ ಚಟುಂಟು ಆರ್ನ ಉಗ್ಗಪ್ಪ ಚಟ್ ಪಂಡಿತರು. ಆ ಉಗ್ಗ ಪಂಡಿತರು ಅಪ್ಪ ಪಾರ ಜನ ನಡ್ಡಾಯ್ತಾರೆ ವಾಸ ಹರಿತಾರೆ ಆ ಕೊಂಕಣಿ. ಭಾರಿ ಕಲ್ಲಡ್ಕದ. ಕಲ್ಲಕದ ಭಾರಿ ಅಟ್ಟುಂಟು ಅಂತೇಳಿ ಭಾರಿ ಅಟ್ಟುಂಟು ಇಲ್ಲಿ ಎಂಕ್ಲೆ ಇಜ್ಜಿ ಆದನಗ ಅಲ್ಲಿ ನೀವು ಸರಪಂಡಿ ಕಂಬಳ ಅಂತಾರೆ ಸರಪಂಡಿ ಪೊಯ್ಯಡಿ ಭಾರಿ ಗೌಜಿರಾಂಡು ಆರು ಮೈನ್ ಹಾಕ್ಲು ಗೋಲ್ದ ಬಜಾರ್ದಾಗ ಆರು ಒಂದು ಮತ್ತೆ ಜನ ಇರ್ತೀವಿ ಎಂಕ್ಲು ಪೋಯ ಕಂಬಳ ಪೋಡ ಎಂಕ್ಲು ಪೋಣಗ ಆದಿರಾಜ್ಯರಿಗೆ ಒಂಜಿ ಎಲ್ಲಿಯರು ಲೆತ್ತೇನೆ ಅದು ಕೋರಿಂಜದ ಅವು ಅಪ್ಪ ಕಾರ್ ಬೆನ್ ಲಕ್ಕಣಾರೆ ಕಾರ್ ಬೆನ್ ಲಕ್ಕದಾಲಕ ಪಾರರಾಜ್ಯಾರೆ. ಅಪ್ಪ ಇಂಥ ಮತ್ತೆ ಜೋರ್ ಜೋರ್ ದಾಸ ಪೋಪುಲಿ ಆಸರಾಜ್ಯಾನೆ ಅಲ್ಲಿ ಬಾಜಲ್ಲಿ ನಮ್ಮ ಒಂಜಿ ಡಾಕ್ಟರ್ ಇತ್ತೇನೆ ಅಲ್ಲಿ ಹೋದ ಮರ್ದು ಅಂತೇನೆ ಮರ್ದು ಅಂತ ಗಿಡಪಟ್ಟು ಅಂಟೆ ನಾನು ಮುಟ್ಟೆ ಲಕ್ಕಂಡು ಅಪ್ಪ ಆಯಸ್ಸೆ ಆತ ದುಮ್ದು ಇತ್ತದ ಆಸೆ ಮತ್ತೆ ಇಂಜಿ ಮತ್ತು ಮತ್ತೆ ಅದಲ್ಲ ಕಂಡರು ಪಾರರಾಜ್ಯಾರಿಗೆ ಅಸಕ್ಯರು ಒತ್ತೇನೆ ಇದಿಲ್ಲ ಅಸಕ್ಯರು ಬಣ್ಣ ಕೋಟೆ ಅಲ್ಲ ಎಂಕ್ಲು ಒಂಬ ಕಂಬಳ ಸೆಕೆಂಡ್ ಫಸ್ಟ್ ಎಂಕ್ಲು ಸೋಚೆ ಅವಧಿಗೆ ಎಂಕ್ಲು ಎಂಕ್ಲು ಇಪ್ಪು. ಪಂಡ ನಂಬಾರಿ ಪಂಡದ ಪ್ರಾಂತ ಬಾಕಿ ಪೂರ ಎಂಕ್ಲು ಅಕ್ಲ ಎರಿ ಅವನು ಕೋಟೆ ಅಕ್ಕಲ ಎಂಕ್ಲೆಗ ಅವಿ ಅವನು ಅಂಚೆ ಸಾಲು ಮತ್ತ ನಾಲ್ಕು ಜೊತೆ ಉಂತು ಇತ್ತು ಐತೆ ಮೆಜ್ಜಿ ಬಂಡೆ ಏನು ಬಂಡೆ ಬುಡ್ದು ಮಾರ ಸೂಪರ್ ಅಲ್ಲಿ ಅಟ್ಟು ಅಂದು. ಬುಡ್ದು ಒಂಜಿ ಅತ್ತೆ ಜನ ಇದ್ದರು ಬುಡ್ದು ಮರ್ಯಾದೆ ಮೆಜ್ಜು ಅಂಡೆ ನಾಲ್ಕು ಜೊತೆ ಬುಡ್ದು ಒಂಜಿ ನಾಲ್ಕು ಜೊತೆ ಇಪ್ಪಣ ನಾಲ್ಕು ಜೊತೆ ನಿನ್ನ ಉಂತದ ಇನಿಕಿಡಪ್ಪ ಅಂಚೆ ತುಂಬಿರೋ ಅಂತ ಬಿಟ್ಟು ಪರಾಪಣ ಪೋತ್ ಬಂಡು ಅವ್ವ ಅಪ್ಪಜಿ ಬುಡೋಟೆ ಅಂಡಿ ಐದು ಬುಡೋಟೆ ಎಂಕ್ಲು ಬಾವೆ ಅಪ್ಪಣ ಅಲ್ಪಂಡು ಮುಂಜೆ ಬಂದು ಆಗಲೇ ಎಂಕ್ಲು ಒಂಜಿ ಪೆಟ್ಟು ಮತ ಆಂಡು ಒಂಜಿ ಆಯ್ತು ಬಿತ್ತಲು ಬಿಡೋಡು ಆ ಚರ್ಚೆ ಮತ ಆದಿರಾಜರು ಬತ್ತೇರಿ ಇತ್ತೆಲ್ಲ ಉಳ್ಳೇರು ಅಲ್ಲಿ ಕೇಳಿದೆ ಬತ್ತೇರಿ ಕಾಲಿಂಜಲ ಅಂದ್ ಬತ್ತೇರಿ ಎನ್ನ ಪುನರೊಂಜಿ ಇಲ್ಲಾಡಿ ಎತ್ತವಳು ಮಂಡೇರಿ ನೇರ್ಗ ಯೋರಿ. ಅಂಡ ಆತ ಕಾರ್ ಬೆನ್ನ ತಿರ್ಲ. ಗಿಡ ತೀಯರು ಕಾರಿಂಜ ಕರ್ನಾಥ ಎನ್ನ ಪುನರೊಂಜಿ ಇತ್ತವಳು ನಾವು ಎಂಚೇರು ಅಂತ ಅರೆ ಗೊಂತು ಎನ್ನ ಪುನರೊಂಜಿ ಇಲ್ಲಾಡಿ ಎತ್ತವಳು ಇತ್ತ ಬಂಡಕ್ಕೆ ಕಣದಿರು ಬತ್ತೇವೆ ಇತ್ತ ಬಂಡಕ್ಕೆ ಎನ್ನ ಪುನರೊಂಜಿ ಇಲ್ಲಾಡಿ ಎತ್ತಲ್ಲ ಅಂಡಿರ್ ಬಯ್ಯಾಡಿ ಎತ್ತವಳು ಪಂದ್ರೆ ನೇರ್ಗ ಯೋರಿ ನೇರ್ಗ ದಾಳಿ ಬುಡಿ ಬಂದ್ರೆ ಅಲ್ಪ ಇಂಜಜ್ಜೆ ಪಲ್ಲಜ್ಜಿ ಬುಡ್ಪಣೆ ಆಕಣೆ ಆಕದನಗ ಪೊಯ್ಯಡೆ ಸಾಧಾರಣ ಅರ್ಧ ಪಲ್ಲ ಒಂಜಿ ಪಲ್ಲಂಗ ಪೊಯ್ಯಡೆ ಬಲ್ತುಂಡು ಅವು ಆತೆ ಪಾರ್ದ ಜನೊಟ್ಟು ಇರುವತ್ತನೆಂಗ್ಲ ಪಾರ ಉಂತಿ ಆಕಣೆ ಐದು ಬುಕ್ಕನ್ ಜೊತೆ ಗೊಲ್ದ ಎರಡು ಎತ್ತ ಐದು ಬುಕ್ಕಲ ಅವು ಎತ್ತಿಕೊಂಡು ಎಂಕ್ ಎತ್ತಿಕೊಂಡು ಐನೊಂದು ಅಂಚನೆ ಹಾಕಲು ಹಾಲು ಎರುವೆ ಬಾರ್ದು ಎರು ಬಾರ್ದು ಹಾಕಿದ್ರೆ ಬಾರಿ ಚಿತ್ರ ಜನಗಳು ಚಿತ್ರ ಮಾತ್ರ ಐನು ವಾಸ ಇಂಚ ಗಿಡಪ್ಪ ನಮ್ಗೆ ಗೊತ್ತಿಲ್ಲ ಆತೆ ಪಾರದೆ ನೋವಲ್ಲ ಇತ್ತಿದೇರು ಬಾರ್ಲೆಕ್ಕ ದುಮ್ಮದೇರು ದುಮ್ಮದೇರು ಇತ್ತಿದ್ರೆ ಪೀಡಿ ದುಮ್ಮದೇರು ಬಾರ್ದು ಐನು ಹಾಕಡು ಐನು ಹಾಕಿದ್ರೆ ದಾಸ ಬಟ್ಟೆ ಒಂಜಿ ದಾಸರ ಎಂಕ್ಲು ಒಂಜಿ ಎರು ಓಡ್ತಾನೆ ಅಲ್ಲಿ ಒಂಜಿ ಒಮ್ಮ ಮೆಟ್ಲು ಅಂತ ಎಂಕ್ಲು ಒಂಜಿ ಎರು ಓಡ್ತು ಆ ಮೋಡೆ ಒಂಜಿ ಜೊತೆ ಒಂಜಿ ಓಡ್ತು ಎಲ್ಲೇ ಸಟ್ಟ ನಂಗೆ ಸಟ್ಟ ಆ ದರ ಎರು ಇಲ್ಲ ಅವು ಎರು ಸುಮಾರ್ದ ಐಕ್ ಬಂದರೆ ಎಂಕ್ಲು ಆಚೆರಿ ಸಾಲು ಆನೆ ಬುದ್ದೂರ ಎಂಕ್ಲು ಬಟ್ಟೆ ಅಕ್ಲು ಎಂಕ್ಲು ಅಕ್ಲ ಸಾಲ ಈತ ಹಾಕಿದ್ರೆ ಎಂಕ್ಲು ಅಕ್ಲು ಎಂಕ್ಲು ಬುದ್ದೂರ ಕೊಡ್ಜೇರ ತಂದು ಇನ್ಕ್ಲು ಬುದ್ಧಿ ಐಕ್ ನ್ಯಾಯ ಎಂಕ್ಲು ಆತ ಕೇಳ್ತಾ ಇದ್ದೆ ಒಂಜಿ ವರ್ಷ ತರೇದ ಕೇಳ್ತೇನೆ. ಎಂಕ್ಲು ಏರ್ನು ಬುಡಿಯಾರಲ್ಲ ಮೂಜೇರು ಎಂಕ್ಲು ಹಾಕಿದೆಟ್ಟಿ ಒಂಜೇರು ಅರವ ಅಲ್ತು ಬಂದರ್ಪಣ ಇಂಚ ಮಾತ ಗಿರತ್ತ ಗಿರತ್ತ ಮೆಟ್ಲ ಮತ ಅಂಚ ಪರ್ನೇರು ಇತ್ತೆ ಉಂಡು ರಡ್ಡು ಸುತ್ರ ಗಿರಪ್ಪ ಆದಿರಾಜಿನ ಕೇಳಿ. ಒಂಜಿ ಸುತ್ರ ಆಯ್ತು ಆದಿರಾಜ ಆದಿರಾಜ ಸಂಬಂಧ ಇಜೇರಿ ಇಜಾರಿ ಮತ್ತೇರಿ ಎರು ಒಂಜಿ ಗಿರತ್ತ ಹೊರಡು ಉಂಡು ಅಂಚೆ ಇಜಾರಿ ಆಗಿನ ಒರ್ಮ ಮೆಟ್ಲು ಮಂತ್ ಬರ್ತೇನೆ ಇಜಾರಿ. ಆದಿರಾಜರ ಕಾರ್ ಬೆನ್ನ ವಿಜಯ. ಆಯ್ತು ಆನಿ ಈಜ ಆದಿರಾಜ ಗಿರತ್ತಿಯರ ವರ್ಷ ಗಿರತ್ತಿಯರಿ ಈಜಾರಿ ಮಂತೋರಿ ಅಂಚೆ ಪುತ್ತೂರು ಮೆಟ್ಲು. ಅಂಚೆ వంತನ ఒక ಪುತ್ತೂರ್ಲ ಗಲ್ಟ ಮತ್ತೆ ಮೆಟ್ಲು ಹಾಕದೆ ಬೆಂಗಳೂರು ಅವತ್ತನಿದೆ ಕುಟ್ಟಿ ಮಾಡತ್ತನೆ ಬುಕ್ಕ ಬುಕ್ಕ ಒಬ್ಬರೇ ಕುಟ್ಟಿ ಮಾಡಕ್ಕೆ ಕುಟ್ಟಿ ಮೊಡೆನು ಕೊರಿಯ ಪೀಲಾಟ್ ಕಟ್ಟ ಡೇರ್ಲು ಕವಡೆ ನಕಲು ಎರು ಅವು ಎಂಕುಲೆ ಬಿಡ್ತದೆ ಅವು 14 ಕೊರ್ಪೇಜಿ. ಈರ್ ಎರು ಬಿಡಂದಿತ್ತಾರ? ಆ ಎರು ಎರು ಬಾರಿ ಬತ್ತು ಬಿಡ್ತೆ. ಬತ್ತು ಎರು ನತ್ತು ಎತ್ತ ಎತ್ತು ಬೆರಿ ಎಂಜ್ ಮಾಡಿ. ಎರು ಮಾತಾಡ್ ಬಿಡ್ಪುನಾರು. ಮಾತಾದ್ ಎರು ಬಿಟ್ಟದ್ರೆ ಏನೇ ಅಪ್ಪ ದುಡ್ಡು ಬತ್ತ ಕೋಂಜ ನಮ್ಮ ನಮ್ಮ ಎರುನು ಬಿಡು ಈರೆ ಬಿಡಂದಿ. ಎಂಕುಲೆ ಬಿಡ್ತದೆ ನಮ್ಮ ಬಾಕಿ ಜನ ನೋಡ್ಪೆ ಪಿಲ್ಲಕದ ಬತ್ತ ಏನೇ ಬಿಡ್ತದೆ ಒಂಜಿ ಕೋಂಜ ಮುಂಡ ಪೇರು ಬಾರಿ ಜೋರ್ ಐತೆ ಒಂಜಿ ಪೆರಿಯಾದ ಮಮ್ಮುಂದು ಇತ್ತೆಲ್ಲ ಆಯಗ ಹಿಂಗ್ದಾನಂತಿ ಇಲ್ಲ ಬೋಡು ಕಟ್ಪಾಟಿ ಉಂಟು ಕಟ್ಪಾಟಿ ಬಲ್ಲಿದೆ ಕಾರ್ ಮೇಲೆ ಹಾಕಿ ಕಾರ್ ದೊಂಕುಡಿ ದೊಂಕು ದನಿಗೆ ದಾಲ ಕಾರ್ ಮೇಲೆ ಕಾರ್ನೆ ಹಾಕಿ ಅವ ಆಕಣಲ ನಮ್ಮನೆ ಬತ್ತುನ ಬುಣ್ಣಲ ಬತ್ತುನ ನಮ್ಮನೆ ಪೂರ ಎಣ್ಣೆ ಹಣ್ಣು ನಮ್ಮನೆ ಆಯ್ಕೆ ಹೂವು ಯಾಸ ಅಲ್ಪ ನಮ್ಮನೆ ಜನ ಇದ್ದಪ್ಪಗ ಅಲ್ಲಿ ಕಾರ್ ಮೇಲೆ ಹಾಕಣ ಮಮ್ಮದಿ ಪೆರಿಯಾದ ಮಮ್ಮದ ಮಲ ಮಮ್ಮದು I ಬೆಂಗ್ಳೂರು ಬತ್ತು ಇಂತಿ ಹುಡುಗಿ ಅಪ್ಪ ಆಗಲ ನಮ್ಮ ಹಾಕಿ ಮಲ ಮಮ್ಮದು ಬುಡು ಒಳ್ಳೆ ಬುಡಿಯರು ಒಂಡೆ ಬುಡು ಬರಿ ಬಿಡಿ ಐದಕ್ಕೂ ಮಮ್ಮದು ಒಂಜಿ 10 30 ವರ್ಷ ಎಂಕ್ಲೇರು ಮಮ್ಮದು ಬಿಡಿ ಕೋಂಜ ಮುಂಡಪ್ಪ ಎಣ್ಣೆ ಬುಡ ಸುರು ಅಂತ ಅಪ್ಪ ಕೋಂಜ ಮುಂಡಪ್ಪ ಏನು ಅಂತ ಒಂಜಿ ಎರಡು ಮುಟ್ಪ ಏನು ಕುಟ್ಟಿ ನೋಡ್ಪೇದ್ರೆ ಮೋಡೆ ನೋಡ್ಪೇದ್ರೆ ಎಂಕು ಏನು ನೋಡ್ಪೇದ್ರೆ ಅಂತೇಳಿ ಭಾರಿ ವರ್ಷ ಏನು ಬಿಡ್ತೇನೆ ಒಂಜಿ ದಿನ ಎರು ಬಿಡ್ತೇನೆ ಎಂಕ್ಲೆ ನಾಲ್ಕು ವಾಮ್ ಆಗಿಲ್ಲ ಪಾಸಿಂಗ್ ಆಪ ಮೂಲು ಕೆದಿಲ ಮಾಸ್ಟರ್ ಎರ್ಲಿತ್ತು ಅವಳು ಮತ್ತೆ ಮೆಡ್ಲಾಯಿ ನಾವು ಕೊಡ್ಡೊಂದು ಮೆಡ್ಲಿತ್ತ ಪೈಟ್ ಪೈಟ್ ಎಂಕ್ಲೆ ಏಪಲ ಏಪಲ ಅವಳ ಆಟೋ ಕೊಟ್ಟು ಮಾಡೋಣ ಐದು ಕೊಡ್ಡೊಂದು ಎಂಬೇರಿ ಸರತಣ್ಣಿ ಗಿಡಪ್ಪ ಇಂತೇಳಿ ಅಂಚೆ ಮತ್ತೆ ಗಿಡತ್ತನಾಗ ಸೂರ್ಯ ಗೊತ್ತದ. ಆ ಸಿರಿ ಹೊತ್ತಾಗ ಗಿಡಪ್ಪ ಇಂತೇಳಿ ನಿನ್ನಗೆ ನಿನ್ಗೆ ಬಟ್ಟೆ ಬಟ್ಟೆ ಭಾರಿ ಜೋಡ್ತ ಮುಂಜಾನೆ ಗೌಡೆ ಎರು ಪಾಳ್ತಾರೆ ಗೌಡೆ ಕೆದಿಲ ಬಟ್ಟೆ ಭಾರಿ ಜೋತಾಗ ಅವ್ರಿಗೆ ಇಲ್ಲೇ ಇತ್ತಲ್ಲ ಜಯ ಬರ್ಬೇಕಂಬ ಒರಿ ಬರ್ಬಿ ಅಕ್ಲೇನಿಗಳು ಬೈಲು ಅಂತ ಎಂಕ್ಲೇನಿಗಳು ವಾ ಮಕ್ಕಳೇ ಅಂದಿ ಅವನು ಪೆರ್ಮಿಳ ಕಂಬಳ ಪೋಂಡು ಅಪ್ಪಗೆ ಅಂತೀನಿ ಪೆರ್ಮಿಳ ಕಂಬಳ ಮಂಡೆ ತಾನೆ ಬುಂಡು ಬುಡ್ದಾಗ ಅವು ಅಪ್ಪ ಎಂಚು ಉಂಟು ಒಂದ್ರೆ ಇತ್ತೆ ಉಂಟದ ಉಂಟು ಮುಲ್ಪದ ಅಡ ಬಂದು ಪೋಡು ಮುಲ್ತು ಪತ್ತೊಂದೇರು ಅಲ್ಲ ಆಂಡ ಬುಡ್ಡಿ ಬಂಡ ಮಾತ್ರ ಬಿಡು ಇದ್ದ ಬಿಟ್ಟು ಅಂತಿದ್ದಿ ಬುಡ್ಡಿ ಅವು ತಂದ ಕತೆ ಐದು ರೋಯ್ತೆ ಗಿಡ ಅಂತ ಪತ್ತೊಂದು ಮುಲ್ತೆ ಬಂದು ಬಲ್ಪ ಅದೇ ಬಣ್ಣ ಆಡು ಅಡ ಬಿಡು ಎಂಕು ಅಕ್ಲೇರು ಅಡ್ ಸತ್ತಿ ಬಿಡು ಕೊಡಿ ಅಂತ ಹೇಳು ಇಂಚನೆ ಆ ದನಗ ದಾಲ ಪರಾಜ ಪಿಲ ಪೋಡು ಪಿಲ ದನಗ ಬೊಲ್ಪು ಎಂಕುಲು ಕರೆದು ಬರ್ತಾ ಬೊಲ್ಪು ಎತ್ತಿ ಅಲ್ಲಿ ಇನ್ನೊಂಡ ದುಂಬುದ ನರಮಾಣಿ ಉಂತ ಅಂದು ಒಂಜಿ ಬಾಯಿಗೆ ನೀರು ಬರ್ಲ ಒಂಜಿ ಚಹಾ ಬರ್ಲ ಒಂಜಿ ಉಣ ಉಂಡ ಗಂಜಿ ಉಂಡ ಆಗ್ಬೋದು ಆ ಕಾಲ ಈ ಕಾಲ ಹಂಚಿನವು ಆ ಎಂಚ ಬೊಲ್ಪು ಬರ್ತದೆ ಕೇಂದ್ರ ಮಾಸ್ಟರ್ ಮಾಸ್ಟರ್ ಒಂಜಿ ಗುಬ್ಬು ಅಂತೇನೆ ಎಂಚ ಒಂದು ಇಂದು ಎರು ನಮ್ಮ ನಮ್ಮ ಇತ್ತ ಪಣಿಪುಣ ತಿಬ್ಬರು ಕಾಂಡೆ ಎಂಕ್ಲೇ ತುತ್ತಾರ್ಲ ದಾರಿಗೆ ಅಂತೀವಿ ಅವಳು ಬುಳ್ಮುದು ಉಂಟು ಎಂಗ್ಳೂರು ಒಪ್ಪಿಜಿ ಎಂಗ್ಳು ಬರ ಎಂಗ್ಳು ಆತು ತೆಟ್ಟುಳ್ಳು ಜೋಡ್ ಅವಳು ಆಟೋ ಹೊಡ್ಜ ಅವಳ ಬಿಟ್ಟೋರ ಆತು ಬಿಟ್ಟು ಕರೆದು ಬರ್ತಾನೆ ಬೊಲ್ಪು ಲಡ್ಡು ಸಚ್ಚಿ పోతాను ಆಯರು ಇಲ್ಲ ಬೇತಾರು ಬಾರ ಜೈನ ಬಿಟ್ಟೆ ಅವು ಅಲ್ತ ಕರೆದಿ ಈ ಮುಡಿಯ ಬಣ್ಣ ಬತ್ತಿ ಹೋದನ್ನ ಪೊಟ್ಟೆ ಎತ್ತ ಒಂದು ಇತ್ತೆಲ್ಲ ಕತ್ತಿ ಅವ್ರು ಅರ್ಧ ಸತ್ತಿ ಪೊಂಡೆ ಕೊಂಡು ಎಂದೆಡ್ದರು ಕೆದ್ರೋದವರು ಬೋಡು 10 ಗಂಟೆ 12 ಗಂಟೆ ಬರ್ತನಾಗಲು ಬರ್ತನ ಬೊಲ್ಪು ಅಪ್ಪ ಎರು ಅದ ಕಮ್ಮಿ ಪಡು ಎಡ್ಡೆ ಎಡ್ಡೆ ಎರು ಅಂತ ಬೊಲ್ಪು ಪಂಡ ಇರು ಬಂದ ಅಂಚದ ಇಂಕ್ಲೇನ್ ಎರು ಪೈಲ್ ಬಲ್ಪ ಏನ ಸರಪಳಿ ಅಪ್ಪಡೆಗೆ ಉಂಡಿತ್ತೆ ಎಂಗ್ಲೇ ಬಂದ ನಿಕ್ಲೇನ್ ವಾಮಾಗಿಲ್ಲ ಆಕಾರ ಬಂದಿ ಅಂತಾರೆ ಅಂದ್ ಅಪ್ಪಳ ಎರು ಬಿಟ್ಟೆ ಗಿರಪ್ಪರ ಅಪ್ಪಳ ಎರು ಬಿಡ್ತದೆ ಆಯ್ನ ಅಂತ ಬಾರ್ದು ಅವಳ ಬಂದು ಅವರ ಪುಸ್ತಕ ಬಂದು ಎಂಕ್ಲು ಬಿಡ್ತೀವಿ ಐಟ ಬಂದು ದಾಳ ಮನ್ಪರ್ ಮಾಡ ಅಂತೆ ಅಂಚೆ ಎರುವು ಪೇನೆ ಯಾವ ಮಕ್ಕಳ ಇತ್ತ ಮಾತ್ರ ಮನ್ ಬಿಡ್ತಾರೆ ಇತ್ತ ಎರುವು ಪಣತ್ತಾವ ಆಕಣ ಬುಕ್ಕಲ್ಲಿ ಹಾಕೋ ಪತ್ತೋಡು ಇಂಗೆ ಪತ್ತ ಕೈ ಒಲ್ಪಣ ಇತ್ತ ಎಂಕ್ಲು ಆಕಣಲ್ಲ ಎಂಕುಲು ಪೂರಕ್ಲು ಎಂಕುಲೆ ಪಿದೆ ಪಿದೆ ಇದು ಆಕರ ಪತ್ತಿ ಪಿದೆ ಆಕರ ಪಿದೆ ಆಕಳ ಪತ್ತು ಎಂಕುಲೆ ಐದಕ್ಕೆ ಎಂಕುಲೆ ಅಂತೆ ಈ ಮೋ ಎರು ಒಡ್ಡಾಡಕ ದಾಳ ಅನ್ಪ ಮೂಲ 15 ಬರೋದು ನಡಿ ಎರಡು ತಕ್ಕ ಪಿಲಕ ಗೌಡ್ಯಾರ ನಕಲ ಐದು ಎಂಕ್ಲು ಪೊದು ಕೊಡ್ತಾ ಎರಡು ಎರಡು ಎರು ಪೊದು ಕೊಡ್ತಾ ಕೊಡ್ತಾರ ಎಂಕ್ಲು ಪೋಣ ದಪ್ಪು ಎರು ದುಮ್ಮು ಸೇಂಗುದು ಬಾಯಿ ಬಿಡುದು ಕಬ್ಲ ಬರೋದು ಪಳೆ ಇರಲಿ ಬಾಯಿ ಬಿಡುದು ಪೋಪ ಬಾಯಿ ಬಿಡುದು ಉಳ್ಳೋ ಕೊಡ್ತಾರ ಅನ್ನ ಬಣ್ಣ ಬಂಡೆ ಒಪ್ಪುಳ್ಳದ ಬಟ್ಟಲು ಇಂದು ಎರು ಆಪುಣಿ ಅಣ್ಣ ನೆಕ್ ಕೆರ್ಪೆ ಅಂತ ಅಡ್ಮಿಂಟ ಪಾಡು ಪೆಟ್ಟು ಎಂಗ್ಳು ಪೆಟ್ಟು ಬಂದು ಸರ್ ತುಂಬ ಇತ್ತಾ ಕುಂಜಿ ಮೂಲ ಕಮ್ಲ ಬಣ ಪಾಡಿಯ ಪೆಟ್ಟು ಕಲ್ಲೆ ಹೊಡೆ ಪಾಡಿಯ ಪೆಟ್ಟು ಪಾದ ಕಮ್ಲ ಮತ್ತೆ ಸರಿ ಅಂಜುಕರು ಭಾರಿ ಬಂದು ನಾಯಡ್ದು ಬಲ್ಲಡು ಕೊಳಚೂರು ಎಂಗ್ಳು ಒನ್ನೆರ್ಕು ಮೆಟ್ಲು ನಾಯಡ್ಡು ಎಂಕ್ಲು ಮಾಮೂಲು ಹೋಗಿ ಇರುತ್ತೆ ಬುಧವಾರದ ಆಯ್ತು. ಅವು ಬೊಲ್ಲೆಲ್ಲ ಕೊಟ್ಟಿಲ್ಲ ರಾಜ್ಯಲ ರಾಜ್ಯಲ ಅವು ಎಂಕ್ಲೇಗೆ ಮೆಟ್ಲು ನಾಯಡ್ಡು ಎಂಕ್ಲೇಗೆ ಬಲ್ಡೆ ಅಪ್ಪಾಗ ಎಂಕ್ಲೇಗೆ ರಾಮದಾಸ ಟೀಚರ್ ಒಕ್ಕಡಿವಲ್ಲಿ ಇತ್ತೆಲ್ಲ ಆ ಬಾರಿ ಪೆಟ್ಟಿಗೆ ನಾಯಡ್ಡು ಮಾವ ಮಕ್ಕಳದಿಲ್ಲ ಅಂದು ಅದಕ್ಕೆ ಆನ ಪೆಟ್ಟು ಅಣ್ಣ ಮೂಲು ಅಲ್ಲೇ ಬಣ್ಣಗ ಮೂಲು ಬೇರು ಪತೊಂಡೆ ಪತೊಂಡ ಮಾತ್ರ ಜನ ಎರಿದ್ದಿ ಆರು ಬಣ್ಣ ಭತ್ತದ ಉಂಚಾಡಿ ನಾಲ್ಕು ಅಟ್ಟು ಬಿಟ್ಟರೆ ಉಂಟಾಯ್ತು ಅಂದರು ಆರು ಅಟ್ಟು ಹೋಗಿ ಅತ್ತೆ ಮತ್ತೆ ಮೆಟ್ಲಾಣಿ ಕೊಂಚ ಎರಡು ಮೂರು ಜನ ಬುಡಂದ ಮೆಟ್ಲಾಣಿ ಕೊಳತಿರು ಮೆಟ್ಲು ಬಲ್ಲೆಟ್ಟು ಅವಳು ಎಂಕುಲಿರಲ್ಲ ನೈಟ್ ಎಂಕುಲಿ ಬುಡೋಂದು ಮೆಟ್ಲಾಣಿ ಅವು ಆಯ್ಬೇಕ ಆಯುರು ಆಯ್ಬೇಕ ಒಬ್ರು ಐದಕ್ಕೆ ಸುಮಾರು ಎರಡು ದತ್ತೆ ಅಂಕುಲು ಮೂರು ಜನ ಕುಟ್ಟಿನ ಅಂತ ಮೂರು ಜನ ಅವು ಮೆಟ್ಲಾದ್ಮೇಲೆ ಅವಳ ಮೆಟ್ಲಾಂಡು ಅವು ಏನೋ ಒಬ್ಬರು ಚಂದ ಇರುವ ಅಂತ ಐಟ್ಲ ಮೆಟ್ಲು 2 ವರ್ಷ 3 ವರ್ಷ ಮೆಟ್ಲಾಂಡು ಬಾರಿ ಜೋರ್ದೇರು ಅವಳ ಮೆಟ್ಲಾಂಡು ಕೆಲವು ಎರಡು ಜೊತೆ ಮೆಟ್ಲಾಂಡು ಇದೇಟು ಒಂಜಿ 4 ವರ್ಷ 4-5 ವರ್ಷ ಒಂಜಿ ಮೆಟ್ಲಾಂಡು ಪರ್ಲಾಜಿ ವಾಯರ್ ಜೊತೆ ಫೈಲ್ ಚೆಂಡಿ ಚೆನ್ನೆ ಮತ್ತೆ ಇಂಕೊಂಜಿ ಮಕ್ಕ ಗಿಡ ಪೇರ್ಲ ಮುಲ್ಪದ ಜವಣೆ ದಿಕ್ಕಿನ ಅವಲ ಒಂಜಿ ಪ್ಲಸ್ ಪಾಯಿಂಟ್ ಜೋಜಿ ತಂಕಡಿ ಗಿಡ ಪುನ ಜವಣೆ ಜೋಜಿ ತಕ್ಕಲ ಪೂರ ಗಲ್ಪ ಆದಿ ಬೇರೆ ಗಲ್ಪ ಬೇರೆ ಬಸ್ಗಾಲ್ ಸೇರ್ತೀರಿ ಪೆಜಬಾರ ಆರ್ಲೆ ಗಿಡ ಆರು ಎರಡು ಮೆಟ್ಲು ಅಂತ ತೋರ್ತಾರೆ ಇಂಗ್ಲೇಜ್ ಆರು ಮೆಟ್ಲು ಅಂತ ತೋರ್ತಾರೆ ಉಬ್ಬಡ್ಡು ಅಲ್ಲೊಂಜಿ ರಡ್ಡ್ ಮೆಟ್ಲು ಅಂತ ಬರ್ತೇನೆ. ಅದೇ. ಎಂಕ್ಲೆ ಮೆಟ್ಲು ಅಂತ ಪಾಲನಾಗಲಿ ಏಳಜಿ ಎಂಕ್ಲೆ ಪೂರಾಗೆ ಅಂಬೆ ಸಾಧು ಸೆಟ್ರು ಬಂತು ಮತ್ತು ರಡ್ಡು ವರ್ಷ ಕಂತ್ರಾಟ ಅಂತ. ಪನಪಿಲ್ಲದ. ಪಣಪಿಲ್ಲ ಸಾಧು ಸೆಟ್ರು ಪೈನ ಗಿಡ ಅಂತ ಇರುತ್ತೆ ಮೆಟ್ಲು ಅಂತ ಪೈನ ಗಿಡ ಒಂಜಿ ರಡ್ಡು ವರ್ಷ ಗಿಡ ಪೈಂಕುಲು ಪಣಪಿಲ್ಲ ಆಲೆ ಸಾಧು ಸೆಟ್ರು ಗಿಡಪ್ಪ ಅರ್ಧ ಸೆಟ್ರು ಗಿಡಪ್ಪ. ಬುಕ್ಕ ಜನಾರ್ದನ ಗಿಡಪ್ಪ. ಆಯ್ ಮೆಟ್ಲು ಅಂತ ಬರ್ತದೆ, ಆಯ್ ಮೆಟ್ಲು ಅಂತ ಮೆಟ್ಲು ಇತ್ತ ಏಳು ಪಂಡಲ್ಲ ಇಂಕುಲು ಲೆಕ್ಕ ಹೆಚ್ಚಿಜಿ ಎಂಕ್ಲ. ಚಳಿಗಾಲದ ಏರು ನಮ್ಮ ಗಿಡದ ಮಡ್ಪಣಕ್ಲೆ ಇಪ್ಪುನೆ. ಇಂಚಿ ಬದ ದುಮ್ಮದ ಕಪ್ಪು ಅಂತ ಇಲ್ಲ ಸರಿ ಇದ್ದಲ್ಲ ಒಲ ಅವು ಎಲ್ಲಿ ಎಲ್ಲೆ ಹೋಗ್ ಮಾಡತ್ತೆ ಕಪ್ಪು ಒಳದಿ ಅಟ್ಟು ಅಟ ಮುಟ್ಟ ದಿನ ಪೂರ ದಕ್ಕದೆ ಮತ್ತೆ ಫೋನ್ ಗಂಡಂತರ ಅದು ಬೋಡು ನಾ ಇದಕ್ಕೊಂದು ಇಂಚಿದ ಮತ್ತೆ ಅಂತ ಮೆಟ್ಲು ಈ ತೀರ ಅಂಬ್ಳ ಏನಕ್ಕೆ ಒಂದು ಮತ್ತೆ ಬಂತಾರ. ಮುಕ್ಕ ದುಮ್ಮದ ಎಂಕ್ಲೆ ಮೆಟ್ಲು ಎಲ್ಲ ಸರದ ಮೆಟ್ಲು ಪೆರಂಗಾಲದ ಏನು ಗೊತ್ತಿಲ್ಲ ಹೂವೇ ಗಿಡಪ್ಪ ಒಂಜಿ ಎಂಕ್ಲಂಜಿ ಮೆಟ್ಲು ಇದ್ದಾನೆ. ಆ ಒಂಜಿ ಮೆಟ್ಲು ಎಂಕ್ಲೆ. ಆ ಮಾಮೂಲು ಲೆಕ್ಕ ಬಾಣಂಜಿ ಎಂಚ ಅಂತ ಎಂಕ್ಲೆ. ಒಂಜಿ ಮೆಟ್ಲು ಆ ಒಂಜಿ ಕಂಬಳ ಏತ್ ಕಂಬಳ ಆತು ಏತ್ ಕುಂಡಾಟ ಕಾಪದ ಏತ್ ಕಂಬಳ ಒಂಜಿ ಪತ್ತು ಮುಪ್ಪ ಕಂಬಳ ಆಪೈತೆ ಇಂಚೆನ ಆಪೈತೆ ದಿನ ಅಡ್ಡ ಅಡ್ಡ ಆಪೈತೆ. ನಡ್ತೆ ಒಬ್ಬನಪ್ಪ ನಡ್ತೆ ಖರ್ಚಿದಾರ ಇದ್ದಿ ಒಂದು ಇದು ಬೈನಿ ಪತ್ತೊಂಡಿತ್ತು ಕರ ಗಂಜಿ ಮತ್ತೆ ಇಜ್ಜಪ್ಪಗ. ಅಲ್ಪ ಬೋದ ದೀಪುನೇನ? ಅಲ್ಪ ಅಲ್ಲ, ಗಂಜಿ ಇಲ್ಲ. ಗಂಜಿ ಕಮ್ಮಿ ಗಂಜಿ ಅಲ್ಪ ಬಯ್ಯಾನ ಬರ್ಪಣತ್ತೆ ಲೈಟ್ ಹೊಡೆದಿದ್ದತ್ತ ಬಯ್ಯಾನ ಬರ್ಪುಡು ಬಯ್ಯಾನ ಕಂಬಳ ಬರ್ಪುಡು ಉಬ್ಬಡ್ಡಿ ಎರುగు ಹೇಳ್ತದೆ ಅಂದ್ರೆ ಪಯ್ಯನ ಮುಳ್ಳಾನಾಗ. ರಡ್ಡು ಗಂಟೆ ಎರುగు ಅಟ್ನು. ಮಧ್ಯಾಹ್ನ ಬಯ್ಯ ದುಂಬರ್ತದೆ. ಕತ್ತಲ ಬಣ್ಣ ಕಂಬಳ ಮುಗಿದಾಂಡು ಮುಗಿದಾಂಡು ಬರ್ಪುಣ ಬೋಪುಣ ಗಿಡಪ್ಪಣೆ ಬರ್ಪುಣ ಬೋಪುಣ ಗಿಡಪ್ಪಣೆ. ಆತಿ. ಆತೆ ಅಪ್ಪ ದಿಂಜಿಯವ್ರು ಮತ್ತೆ ಪೇಜ್ ಒಂಜಿ ಪತ್ತು ಇತ್ತದ ಲೆಕ್ಕ ಪೂರ ಇಜ್ಜಿ ಮಸ್ತ್ time ಲ ಇಜ್ಜಿ. ಇಜ್ಜಿ ಟೈಮ್ ಇಜ್ಜಿ ಬರ್ಪುಣ ಬೋಪುಣ ಬರ್ಪುಣ ಬೋಪುಣ ಅಪ್ಪ ಟೈಮ್ ಲೆಕ್ಕನೆ ಬೇತೆ. ಅಪ್ಪದ ಇರುಳು ಪೋಣಕ್ಲು. ಚಾನ್ಸ್ ಬರ ಇಜ್ಜಂಡ. Chance. Chance race. ಅವು ಮತ್ತೆ ಕಮ್ಮಿ ಅಂಜಿ ಲಡ್ಡು ಚಾನ್ಸ್ ಇತ್ತು. ಲಡ್ಡು ಇತ್ತು ಇತ್ತು. ಸುತ್ತು. ಬರ್ಪುಣ ಬೋಪುಣ ಒಂಥರ ಇದ್ದಿ ಒಂಥರ ಇದ್ದಿ ಎಣ್ಣೆ ಬಜಾರ್ ಬರ್ಪುಣ ಎಣ್ಣೆ ಬಜಾರ ಎಣ್ಣೆ ಬರ್ತದೆ ಉಜ್ಜಿ ನಾವು ಅಲ್ಪ ಕಂಬಳದಲ್ಲೂ ಎಣ್ಣೆ ಬಜಾರ್ ಇದ್ದಿ ನೀರ್ ದಕ್ಕ ಕಲಿಂಕಿದ್ದೆ ಬಚ್ಚಿನ ಐನೇ ಬಚ್ಚಿನ ಅಪ್ಪ ಎಡ್ಡೆ ನೀರ್ಲ ಇದ್ದಾಂಡು ಅಪ್ಪ ಲೆಕ್ಕನೆ ಬೇತೆ ಅಂಚನೆ. ಬೇತೆ, ಅವು. ಬೇತೆ ಬೇತೆ ಓ ಮಲ್ಲಂಚೆ ಎಲ್ಲಿ ಎಲ್ಲಿ ಲೋಟ ಒರಿಯಲ್ಲ ಇಲ್ಲೇ ಕಪ್ಪು ಒರಿಯಲ್ಲ ಎಲ್ಲೆ ಕೊರಿಯಲ್ಲ ಯಾವ ಯಾವ ಪಂದ ಇಲ್ಲ ಹೋಗ್ತಾ ಬುಕ್ಕ ಮಾತ ಗೊತ್ತಿಲ್ಲ ಅಂಚೆ ಪೂರ ಕಂಪ್ಯೂಟರ್ ಮಾತ ಕಂಪ್ಲ ಆ ವರ್ಷ ಅಪ್ಪಗ ಖರ್ಚು ಬಂಡ ಪಂಡ ಸಾಧ್ಯ ಅದು. ಎರಡು ಪೈಲ ಬಚ್ಚಾನೆ. ಇತ್ತ ಖರ್ಚು ಅಜ ಗಜ ಅಂತ ಉಂಟು ಅಂಚತೆ ಮೆಡ್ಲ್ ದಿಕ್ಕುಂಡು. ಆ ಮೆಡ್ಲ್ ಐಕುಂಡು ಮೆಡ್ಲ್ ಐಕುಂಡು ಮೆಡ್ಲ್ ಐಕುಂಡು. ಬಂಗಾರದ ಭವನ್ಲ ಆ ದಿಕ್ಕುಂಡು ಪೂರ ಮೆಡ್ಲ ಅಂತ. ಇತ್ತೆ ಕಂಪ್ಲ ಕೆರಮನೆ ಬೆತ್ತೈತೆ. ಅಂದ, ಅಂದ. ಕೆರಮನೆ ಬೆತ್ತ ಒಂಜಿ ಜನ ಎತ್ತು ಓಟು ಇತ್ತೆ ಇಂದು ಏರು ಅತ್ತು ಇಂದು ಪಾಪದೇರು ಅಂಚಿನ ಏರು ಪತ್ತಲ ಅವು ಒಂಜಿ ಕುಳಚೂರನ್ನೇರು ಮೂರ್ಜಿದೇರು ಅವು ತಾಂಡ ಮಂಡ ನರಮಾನಿ ಮಂಡ ದಪ್ಪರ ಅಣ್ಣಗ ಒಂಜಿ ಎಂಕುಲು ಬತ್ತ ಜವಣೆ ಎಂಕುಲು ಬುಡ್ಪಿ ಅಜ್ಜಿ ಆ ಕಂಬ್ಳ ಕಟ್ಟುನು ಎಂಕುಲು ಮಣದ ಇತ್ತೆ ಅಂಚನೆ ಎರು ಬಿಡ್ತಿ ದಪ್ಪ ನೆಂಜೋಕೆ ಎಂಕುಲು ಬಿಡ್ಪಿ ದಟ್ಟೇ ದಪ್ಪ. ಅವು ಮಂತ್ರ ಬಂಡ ಕೆಳದ ಬಂಡ ನಂಬೇರೆ ಎಂಕುಲು ಕತೆ ಬಂಡ ಕೆಲ ಕಂಡ ಉಂಟಾಗ ಓಲೋಳು ಬಲ್ತಿದ್ವಿ. ಅಂಚನೆ ಇರ್ಬೋದು ಆತು ಬೋ ತಾಂಡೇರು ಮುತ್ತಾತ ಪೆಂಗಾದ ತಾಂಡೇರು ಮೂಲ ಕಡಿಪ ಮುಖ ಕುಳಚೂರನ್ನ. ಇತ್ತದ ಬಾರಿ ಪಾಪ ಚೆನ್ನೈ. ಚೆನ್ನಪ್ಪ ಕುಳಚೂರನ್ನ ಮೋಡೇರುಂಡತ್ತೆ. ಐನೀತ ಕಂಬಾಡು ಸುಲು ಮಂತ್ರ ಕಂಬಾಡು ಪೂರ ಅಂಚಲ ಉಂಟಾರ ಆತಾಕತ್ತೆ. ಆ ಮಕ್ಕಳು ಮೂರು ಜನ ಉಂಡತ್ತೆ ಮೂರು ಜನ ಅಂತ ಎರಡೇರು ಅವು ಲಡ್ಡಿಯನ್ನು ಕಲ್ಪ ಸಾದಿ ಪೆಟ್ಟು ಅದು ದಾನ ಮತ ಮಂತದ್ದು ಎಂಟು ರೂಪಾಯಿ ಪೋಣ ಚೇತ ಕಟ್ಟುವಾರ್ದೆ ಕಟ್ಟುವ ತಾರೆ ಮಂಡಲ ಪರಬೆ ಕಿದಕ್ಕೊಂಜು ಅಂತ ಏಳು ದ್ವಾರ ಈ ಕಿದಕ್ಕೆ ಕಿದಕ್ಕೊಂಜು ಹೊಲ ಒಟ್ಟು ಎಂಗ್ಲ ಪರಬೆ ಪೋಡ್ ತಿಂದು ಅವು ತಿನ್ಪುಣ ಜರ್ಪುಂದು ಪರಬೆ ಇಂಜೆ ಅನ್ಪ ಆತು ಪೋಡ್ ತಿಂದು. ಒಂದು ಗಂಟೆ ಅಂತ ಅಂದ್ರೆ ಎಲ್ಲ ಮಾಡ್ತಾನೆ ಕುಟ್ಟಿದ್ದೆ ಮಧ್ಯಾಹ್ನ ಪೋದು ಕೊಂದನ್ನ ಏರು ಬತ್ತ ಪೋದು ಬಂದಾಗ ಮಧ್ಯಾಹ್ನ ಪಯ ಐನಿ ಬೇತೆರ್ಕು ಬಾರೆ ಅರ್ಧರ್ಕು ಗಿಡ ಪರ ಕೊರ್ಪೆ ಅಂತಿರ್ಗೆ ಅವು ಒಂದು ಐದು ಕುಟ್ಟಿದ್ದೀವಿ ಬಾರದರ್ಕು ಒಂದೇರು ಬಾರದರ್ಕು ಮಲ್ಲೇರು ಅವು ಪಾಡ ಆಗಿದ್ದು. ಅಂದ್ರೆ ಮಧ್ಯಾಹ್ನ ಪೋದು ಪೋಣ ಅಂತೇಳಿ ಪೋಣ ಅಂತ ಪೋದು ಪೋಣ ಅಂತ ಪೋಣ ತಾಂಡ ಮೂರು ಅಪ್ಪ ಇಲ್ಲ ಬಣ್ಣ ಅಂದೇ ಇಲ್ಲ ಆ ಮುಂಜೆ ಇಲ್ಲಿ ಅಪ್ಪ ಚಿಕ್ಕ ಬತ್ತ ಇದ್ದಾನೆ. ಈ ಕಂಡಿ ಕಟ್ಟದನಪ್ಪ ಕಂಡಿ ಕಟ್ಟ ಮುಡಕ್ಕೆ ಈ ಪೇಜಿ ರಗಲೆದ್ದಿ ಆ ತಾಂಡೇರು ಪಣಲೆದ್ದಿ ಓಲೆದ್ದಿ ಮುಕ್ಕ ಮೂಜೇರು ಅಪ್ಪಗ ದಕ್ಕರ ಒಂದು ಪೊರಿ ಉಡಿಗೆ ತಿಂಪ ಸಂಕ್ರಾಂತ ಅಲ್ಲಿ ಆ ಕೆರೆ ಕೊಂದು ನಮ್ಮ ಉಳಿಯ ಪದ ನೀರಿದ್ದ ನೀರು ದೇವಸ್ಥಾನ ಬಾರಿ ಬಂಗ ಕೆರೆ ನೀರು ಮಾರಿಗಾಲ ನೀರೇ ಇಪ್ಪೇಜಿ ಕೆರೆ ಕೊಂದಾಗ ಏಳು ಮೂಲಿತ್ತೇನೆ ಒಂಜೇರು ಮೂಲೆ ಉಂಟು ಉಡಿಗೆಲ್ಲ ಒಂದು ಅದೇ ಬಣ್ಣ ಅಲ್ಲಿ ಇರುವ ಅಂಬೆ ತಾಂಡು ಹೋಗಿ ಹಣ್ಣಾಗ ಅಣ್ಣ ಹಣ್ಣಾಗ ಪಣವಿನ ತಾದು ಮತ್ತು ಪಾದು ಗುದ್ದರು ಗುದ್ದಲ ಕಂಗು ಬರ್ತೆ ಕಂಗುದು ಹೋಯ್ತು ಅಂಡ ಕೆರೆ ಕೆರೆ ಹೋಯ್ತು ಏನು ಪಣ್ಣ ಇಂಚೆ ಕಂಗುದು ಬಂದು ಬುಡೊಂದು ಪುನನಿ ಏನು ಅಂಚಿದ ಉಂಟು ಮಿಂಚಿದ ಪುಣಿ ಪುನನಿ ಅತ್ತೇಲೆ ಏನು ಗುಂಡು ಆದಂಡು ಪಂಡ ಧೈರ್ಯ ಗುಂಡು ಆದಂಡು ಇಂಕ್ ಭಾರಿ ಬೇಜಾರು ಇಂಬಿ ಸೈತೇನೆ ಇಂಬಿ ಸೈತೇನೆ. ಪಂಡೆ ಬತ್ತು ಬೇಜಾರು ಮೂರು ಜನನ ಕಮ್ಮಿ ಬಲ್ತೆ ಬಲ್ತಿ ಬೋದು ಏರು ತಾಂಡೆ ನಾನು ಆಯ್ತು ಏಳು ಸೈ ಏಳು ದಬಕ ಬತ್ತುಂಟೆ ಸರ್ತೊಂದು ದಾಲ ಅಂತಿ ಅತೆ ದಾಲ ಅಂತಿ ಅದು ಹೇಳ್ತೇವೆ ದಾಲ ಅಂತಿ ಐದು ದಬಕ ದಾಲ ಅಂತ ಒಂದು ಆಯ್ ಬಿಟ್ಟು ಏನೇ ಏನು ಮಂಡಾಂಡು ಏನು ಅಲ್ಪ ಮುಲ್ಪ ಮುಂಡು ಅಲ್ಪನಗ ಗುಂಪು ಕೆಂಪು ಉಂಟು ಅಂತ ಹೇಳಿ ಸೈಕಲ್ ಅಂತ ದೆರ್ತಿ ನಾಲ್ಕು ಸತಿ ಇಟ್ಕೊಳ್ತು ದೆರ್ತದೆ. ಕಂಬಳ್ ಪೋಣಿಂಗ್ ಪಡಿಕೆ ಪಾರವರ್ಲು ಅಂತ ಏನು ಉಂಟು. ಅಂಜಿಂಜಿ ಬೋಂಡ ಆಯ್ತು. ಈ ಫೋನ್ ಒಂಜಿ ಒಂಜೇ ಪೆಟ್ಟಿ ಪೈಪನೆ ಇತ್ತು ಒಂಜಿ ಪಂಡದಂಬಾರು ಈತ್ ಕೊಂಬು ಇಜ್ಜಿ ಒಂಜೇ ಕೊಂಬು ಒಂಜರ ಒಂಬು ಇತ್ತನೆ ಒಂಜೇ ಪೆಟ್ಟಿ ಇತ್ತು ಅಂಚಿನ ಕೈಪೇರು ಮಲ್ಪ ಆಗಿ ಅಟ್ಲ ಮತ್ತೆ ಮೆಡ್ಲಾನೆ ಭಾರಿ ಎಡ್ಡೇರು ಭಾರಿ ಬುಕ್ ಎಂಚ ಉಂಡು ಮೆಟ್ಲು ಒಕ್ಕಡ್ಡು ಮತ್ತೆ ಮೆಟ್ಲಾಂಡು ಮೆಟ್ಲು ಸುಮಾರು ಮೆಟ್ಲು ಅಂತಾರೆ ಒಕ್ಕಡ್ಡು ಸೆಕೆಂಡ್ ಆಂಡ್ ಜನ ದಿಗ್ರತ್ತದು ಇಂದು ಒಯ್ಯೋಟ ಅಂದ್ ಏಪ ನೀನು ಕಾಪಣೆ ಯಪ್ಪ ಮಂಡೆ ಎಂಕಂದು ಒಯ್ಯೋಟ ಅಂದ್ರೆ ಬೊಕ್ಕ ಹಿಂಗೆ ಕೊರಿ ಅಂಗುಡು ಕೊರಿ ಇಂದಿರ ಪಲಾಯನ ಮತ್ತೆ ಮೆಟ್ಲು ಅಂತ ಒಂದು ನಾಲ್ಕು ವರ್ಷ ಬುಕ್ಕಲ್ ಮೆಟ್ಲು ಅಂತ. ಏನು ಅಪ್ಪ ಕಂಗದ ಈ ತೋಟ ಕಟ್ಟದಿನ ಎಂಕ್ ಪೇಂಟೆ ಮತ್ತ ಪೋಡಪುಂಡು ಲೆಚ್ಚಂಡ ಮೂಜಂಡ ತೋಟ ಇನ್ನು ಬುಟ್ಟಜ್ಜಲ್ಲ ಏನೇ ಹೊತ್ತು ಕಟ್ಟು ಬುಕ್ಕನಿ ಮುಟ್ಲ ಬರೋಪಿ ಮಾಮಗಲ ಕಂಬಡ್ ಒಂಜಿ ಅಂಚಿಂಚಿ ಪೋಂಡ ಅವರ ಬೆದ್ರ ಕಂಬಳ ಹೋತನ ಬೆದ್ರ ಕಂಬ ಅದೇನು ಅಂಚಿ ಹೋಗ್ತಾನೆ ಬಣ್ಣಕ್ಕೆ ಜವಳಿ ಪೂರ ಮರಟ್ಟುಂಡು ಆತು ಕಡ್ದು ನುಗ್ಗಟ್ಟು ಕಡ್ದು ಇದು ಬೆರಿ ಬತ್ತದ ಉಂಟು ಅಂಚಿನೇರು ಅಂಚಿನೇರು ಮನ್ಪನೆ ಬೆಲ್ಲಿ ಆತು ಕೈಪದೇರು ಮನ್ಪ ಮೆಡ್ಲ ಮುಖ್ಯ ಅಂಚೆ ಕೊರ್ನೇರು ಬೊಚ್ಚು ಹಂಡು ಇಂಚೆ ಸಂಗತಿನಲ್ಲ ಪಲಾಯಿಡು ಬತ್ತ ನಾಯಿಡ್ಲ ಮೆಡ್ಲು ಅಂತದ್ದು ಅಪ್ಪ ಇಂಕ್ಲ ಸಾಂಕಣ ಆತ ಇಂಚೆ ಇದ್ದಾನೆ ಅಪ್ಪ ಇತ್ತಿದ್ದಲ್ಕ ಸಾಂಕಣ ಇದ್ದಾನೆ ಅಪ್ಪ ಸಾಂಕಣ ಕೆಲ ಯಾಚೆ ದಾಲ ಇದ್ದಾನೆ ದಾಲ ಇದ್ದಾನೆ ಬಾಳ ಇದ್ದಾನೆ ಬೈಯಾಡು ಕುರ್ರುಲ್ಲ ಬೊಲ್ಪು ಇದ್ದು ಬೊಲ್ಪು ಅಲ್ಲ ಬೈಯಾಡು ಇಂಚ ಅಪ್ಪ ಮತ್ತ ಐತೆ ಗೋಣಿ ಉಂದಲ್ಪ ಅಪ್ಪ ಕೊಂದರ ಪತ್ತಿ ಇಲ್ಲ ಪನ್ನಿ ಇಲ್ಲ ಐನಿ ಇಲ್ಲ ಮತ್ತೆ ಸಾರೆ ಬತ್ತದ್ದು ಕೊಂದರ್ಪಣ ಬೊಕ್ಕ ಎರು ಸಂಘ ಪರಿಸ್ಥಿತಿ ಮತ್ತೆ ಇಂಗ್ಳು ಏನು ಪನ್ಪುಜ ಪಂಡ ಸದ್ಯ ಅಂದ ಅವು ವಾಗಿ ಇಂತ ಎರು ಸಂಗತಿ ಏಳು ಏತಕ್ಕೆ ಎಡ್ಡ ಆತನ ಮಾತ್ರ ಏಳು ಸಂಘದ ಬೇತೆ ಏಳು ಸಂಗತಿ ಕಂಡ ಎರು ಖಂಡಿತ ನಷ್ಟ ಆಪಣ ಖಂಡಿತ ನಷ್ಟ ಇದ್ದಿ നമ്മളെ സാധനം ആയിപ്പോട്ടു സാധനം നമ്മളെ സാധനം എരുകൊണ്ട് ചെതിട്ട് കൊണ്ടാണ് അതിനത് പോട്ടു നമ്മിനത് പോട്ടു ಖಂಡಿತ ಪರಾಪತಿ ಸಾಧನೆ ಆಪುಂಡು ಅಟ್ಟ ಚಟ್ಟ ಐತಿ ಕಂಬಳ ಒಡೆಯನು ಒಂಜಿ ಚಟ ಆಟ ಬೊಕ್ಕ ಅನ್ಯ ಮಂತ್ರಿ ಮಂತ್ರ ಮಂತ್ರದ ಆ ಏನು ಹಾಕೊಂಡು ಅವು ಸುಖತ ಸದ್ಯತ್ತು ಕಂಬಳಗ್ ದೇದೆ ಖಂಡಿತ ಒಂಜಿ ದಾಸರ ಹೋದ ಪೂಜೆ ಬಂತ ಎನಿ ಅಂಡ ಗೆಲ್ಪೊಂಡ ಆ ಏನು ಗೆಲ್ಪೊಂಜಿ ಒಂದರ ಪೂಜೆ ದಾಸರ ಕಂಬಳಗ್ ಇಪ್ಪ ದೇದೆ ನಿಷ್ಠಡಿತಿನ ಕಂಬಳ ಹಾಪಜಿ ಬೊಟ್ಟಾಂದ್ರ ಮಂತ್ರ ಕಂಬಳ ಈ ಮಂತ್ರ ಎಲ್ಲ ಉಂಟಲ್ಲ ಯಾವ ಅಗತ್ಯ ಇಜ್ಜಿ they Kambala ಬಾರಿ ದೇವದಾಯ ಉಂಟು ಅತ್ರ ದೇವದಾಯ ಹತ್ತಿರ ಒಂಜಿ ಕಂಬಳ ಒಂಜಿ 30 40 ಎಕರೆ ಕಂಬಳ ಆಪುಂಡು ಒಂಜಿ ಉದಾಹರಣೆ ಪಂಡೆ ಪುಂಚದ ಒಳ್ಳೆ ಪುಂಚಿಸುವ ಆ ಒಂಜಿ ಉಚ್ಚು ಒಂಜಿ ಮುಡ ಏರಗಣ ಇನಿ ಮುಟ್ಟ ಉಚ್ಚಿಂಡ ಆ ಪೂರ ಉಳ್ಳ ಕುಳಿಜ ಕಂಬಳ ಕೈದಾನ ಬೀಜ ಉಂಟೆ ಅಪ್ಪ ದೇವದ ಉಂಡ ಇದ್ದೇವನಿ ಇದೆಲ್ಲ ಈತ ಜಾಗ ಜಪ್ಪಣಗ ದಾನ ಮತ್ತಾವು ಅದೇ ದಾನ ಪುಂಚದ ಮೇಲೆ చెప్తున్నా ಪುಂಚದ ಮೇಲೆ చెప్తున్నా ಉಚ್ಚುತ್ತಿನ ಪುಂಚ ದಾಲ ಎಂಕ್ಲ ಕತೆ ಪಾಪ ಇಂಚ ಮತ್ತೆ ಎಸೆ ಅತ್ತಿ ಸಾಮ್ಯ ಮಟ್ಟ ಇದ್ದಿ ನಾಗನ ಮಟ್ಲ ಒಂದು ಏರು ವಾಟಸಿ ನಿಗಲ್ ತನಕ ಏರು ವಾಟೆ ಸಾಮ್ಯ ಇತ್ತತೆ ಸಾಮ್ಯ ಒಲ್ಪ ಮರ ಅಲ್ಪ ಬೇರು ಒಪ್ಪೋನು ಒಕ್ಕುಂಡು ಬೇರು ಒಕ್ಕುಣ ಎತ್ತು ಬೇರು ಕುಟ್ಟಿ ಮತ್ತೆ ಇದ್ದಿ ಅಪ್ಪ ಅಂಚಿನ ಪರಿಸ್ಥಿತಿ ಅದು ಒಕ್ಕಾರಿ ಬಜವಲ್ದ ಬಾಲದ ಕಂಬಳ ಚಳಿ వండున్న ಜೀವ ಎತ್ತಿನ ಅಂತ ದುಮ್ಮನಿಗೆ ಓಪನ ಕಂಬಳ ಬಜವಲ್ದ ಕಂಬಳ ನಾಲ್ಕು ಓಪನ ಇತ್ತ ಬಲ್ಪು ಓಪನ ಅಲ್ಲ ಪೋಂಡು ಕಂಬಳ ಪೋಂಡು ದೋಳ ಬೊಲ್ಪು ಪೋಟು ಅಂತ ಪೇರು ಬಾರಡ್ಡು ಎಂಕುಲು ಪೋದು ಕುಂಟುಂಡೆ ಇಂಚಿನ ಅಂತ ದಿನಸಿದ್ದಿ ನಮ್ಮನೆ ಇಲ್ಲದ್ರೆ ಬಂದ ನಿನ್ನ ಹೊತ್ತು ನೋಡಿ ಪೋದು ದಾಳ ಚಳಿ ಬಂಡ ಪಟ್ಸಾನಿ ಬುರ್ಲಕಲ್ಲ ವೀರకుంದು ಪಟ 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 ಪನಿ ಬುರ್ನ ಪನಿ ಬುರ್ನ ರಾತ್ರಿ ಲಕ್ಕದಿ ಜಪ್ಪದಲ್ಲಿದ್ದಿ ಪಿರ ಪುಂಟುನ ನಿನ್ನೆ ಪಂತೆ ಪುಂಟುನ ಪಿರ ಪಡ ಅಂಚಿನ ಪರಿಸ್ಥಿತಿ ಮತ್ತೆ ಎರುಡತ್ತ ಚಳಿ ಬಂಡ ಗೊತ್ತಿದ್ಯಾ ಆ ಪೊತ್ತುಲ್ಲ ಇಂಗ್ಲಿ ಇತ್ತ ಉಮೇದು ಮತ್ತೆ ಎರುಡತ್ತದ ಗಿಡತ್ತ ಆಲೆ ಕೊಡ್ತೆ ಆಲೆ ಕೊಡ್ಪಣಿ ಗತಿ ಜನ ಪೊತ್ತು ಎರುಡತ್ತ ತಾರೆ ತಾರದ ಮುಂದೆ ತಾರಲ್ಲಿ ಇದ್ದಾರೆ 500 ಅದಕ್ಕೆ ಮಾದು ఒక ಇದು ಇದಾಗ ಹೋಯ್ದು ಮತ್ತೆ ಇದು ಮಾನಿಗೆ ಹೋದ್ ಸಂತೆ ಬೇರೆ ಅಂತ ಅಪ್ಪ ಇಂಕ್ಲು ಇಂದ ಪಣ ಇನ್ನು ಎಡ್ಡನೆ ಇಂಕ್ಲು ಪಣ ಆ ಎರುದಾದ ಇಂಕ್ಲು ಎಡ್ಡ ನಷ್ಟ ಆಗ್ತದೆ ಈತ ಮತ್ತೆ ಆನತ್ತ ಇತ್ತ ಎಂಕ್ಲೆ ಬಲದ ಎರು ಕಟ್ಟು ಅಡ್ಡಿ ಅತ್ತ ಎರು ಧೈರ್ಯ ಜನ ಉಂಟು ಅಂಡ ಎರು ಸಟ್ಟ ಎರಿದ್ಯತೆ ದುಡ್ಡು ಒಂದಲ್ಲ ಎರು ಕೊಡುತ್ತಾ ದುಡ್ಡು ಎಲ್ಲ ಇನ್ನಿ ದುಡ್ಡು ಅದೆಲ್ಲ ಆಡಿಗಾರ ಎರುದ ಇಂಕ್ಲೆ ರಡ್ಡು ಮೇಲೆ ಪೋಯಿನ ದೆತ್ತಿನ కొంచెం ఇట్లా అవడ అయ్యి ఆవిడ అయితే మళ్ళీ ముక్క దాంట్లో లడ్డు ముక్క పోండాలి పాడు అంటే పోయినానే అడిగి అతను ఆ దుడ్డు దగ్గర అంతే ఏడుపుతున్నారు ఏడు ఎరువు ఎత్తుంది ఇంక మన విమల లెక్క అంతే నేను అంత లెక్క అంతే ఎనభై ఎరువు లెక్క అంతే ఎనభై ఎరువు లెక్క అంటున్నాక ఇంకా బుక్కలు బుక్క పిల్ల నింపండి ఆ ఎరువు తెత్తా ఈ ఎరువు తెత్తా అందు అంతే 80 ఎరువు తెచ్చిన ఇంక లెక్క పూర లెక్క పూర అనుకుంటా అలా బరెత్తిన లెక్క అంతే ఎరువు ఇంక ఎరువు ఉంది ఈ తోర్స ఎరువు ఎత్తతే ఎరువు ఉంటుంది చెత్త ఓ అప్ప కంజి ಒಂಬ ಕಂಜಿ ಎರು ತಿರುಮಲ ಕಂಜಿ ಅದ ಸೋಗಿದ ಒಂಬ ಒಂಬ ಕಂಜಿ ಇರ್ತದೆ ಕಿದೆಟ್ಟು ಅప్పుడు ಇತ್ತ ಎಂಕುಲು ಅನ್ಪೊಂದು ಇತ್ತ ಮಂಡ್ಯಕ್ಕೆ ಎಂಕುಲು ತೆಪ್ಪಣ ಏಳು ತೆಪ್ಪು ಅಂತ ದಾಯಬಂಟ ದುಡ್ಡು ಇಪ್ಪಣ ಇಪ್ಪಣ ಆಪಣ ಮಾತ್ರ ಹೇಳ್ಪಣ ಆ ಸಾಂಕ ಸಾಂಕರ ಇತ್ತು ದಾಯ ಧರ್ಮ ಸಾಂಕುಡ ಐನಿ ಚಾಕಿರಿ ಮನ್ಪಣ ಇತ್ತ ಬೆಂದಿರ ಬತ್ತಿದ ಬೋರ್ಡ್ ಎಂಕುಲಿಗೆ ಸಾಂಕ ಜಿನ ಎಡ್ಡೆರು ದೆಪ್ಪಡು ಸುಮಾರು ದೆಪ್ಪಡ ಸಾಂಕುಡು ಫಾರ್ಮ್ ಸಾಂಕುಡು ಸಾಂಕದ ಬಾರ್ತಿ ಧರ್ಮ ಉಂಟತಿ ಅಲ್ಲಿ ಜತ್ತಿನ ಕಲಿತಿತ್ತ ಅಂಚೆ ಮಾತ್ರ ಇಂಗ್ಲೀಷ್ ಪೊಟ್ಟೆ ಲೆಕ್ಕ ಧರ್ಮ ಅನ್ಪಣ ತೆಕ್ಕಿದ್ರೆ ಜಾಗುಂಡು ನಲ್ಲೊಂದು ಲಡ್ಡಿ ಕಂಜಿಲ ದೆಪ್ಪಲ್ಲಿ ಮಲ್ಲ ಸಂಗತಿ ಕಟ್ಟಲಿ ಅಲ್ಲ ಆಪ್ ಜತ್ ಧರ್ಮ ಅಂಚೆ ಮಾತ್ರ ಉಂಟು.